ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್. ಈ ನಮ್ಮ ಕೂಡ ಕೇವನ್ ಬೈದ ಲಾಸ್ಟ್ ಟೈಮ್ ಒಂದು ವಿಡಿಯೋ ತೂಪೋರು ಇಂಗಲು ಜಂಜಿ ಬಸೋತ್ತಿದ್ದು ಮಡ್ ಕ್ರಾಪ್ ಜಂಜಿ ಬಸೋದಿತ್ತ ಅವತ್ತು ವಿಡಿಯೋ ಮಲ್ತಿತ್ತ ನಾವು ಹಾಡಿಸ್ಪುರ ಕಾಶದ ಪಾಡ್ರ ಆಯ್ಚಿ ಸೊ ಅದು ಕೂಡ ಬೈದ ಕೂಡ ನಮ್ಮ ಅನೇರ್ ಮುಲ್ಪೊಳ್ಳಿರಿ. ಸೊ ಇನ್ನು ಮೇನು ಮಾಡ್ಕೊಂಡ ನಮ್ಮ ಇನಿ ಇದು ಸ್ಪೆಷಲ್ ಜಂಜಿ ಗೀ ರೋಸ್ಟ್ ಮಾಡ್ಕೊಂಡಲ್ಲ. ಓಕೆ ನಮ್ಮ ఇప్పుడు ಫ್ರೆಶ್ ಜಂಜಿ ಪೋಗ ಅವು ಕಲ್ ಜಂಜಿ ಓಕೆ ಜೀವದ ಜಂಜಿ ಎಂಕ್ಲ ಕಣತ ಕಸ್ಟಮರ್ಗೆ ತೋಜಾದ ಬಕ ಎಂಕ್ಲ ಮಲ್ತ ಕೋರ್ಪುನು ಓಕೆ ನೆಗ್ಲು ಸ್ಟಾರ್ಟಿಂಗ್ ಜಂಜಿ ಮಾಡ್ಬಿಟ್ಟು ನಿಮ್ಗೆ ಕಸ್ಟಮರ್ ತೋಜಬಹುದು ಅಂದು ಜಂಜಿ ಕಣತ ಜೀವದ ಜಂಜಿ ಅವು ಸೈಜ್ ಬೋರ್ಡ್ ಬಂದದ ಎಂಕ್ಲ ಕಸ್ಟಮರ್ ತೋಜಾವ ಅದಕ್ಕೆ ಕಸ್ಟಮರ್ ಅವನ್ನ ಚಾಯ್ಸ್ ಮಾಡ್ಬೇರೆ ಅವನ ಕಣದ ಎಂಕ್ಲ ಮಲ್ಪಮಲ್ಲ. ಕಸ್ಟಮರ್ ಏನು ಆರ್ಡರ್ ಮಾಡ್ಬೇರ ಚಿಲ್ಲಿ ಅಥವಾ ಗೀ ರೋಸ್ಟ್ ಅಥವಾ ಸುಕ್ಕ ಏನೋ ಮಲ್ಪಣ್ಣ ಎಂಕ್ಲ ಮಲ್ತ ಇದು ಜೀವ ಜಂಜಿ ತೋಜಾವ ಎಂಕ್ಲ ಹಾಂ ಜೀವ ತೋಜ ಬಲೆ ಎಂಕ್ಲ ಎಂಟ್ರಾನ್ಸ್ ಒಂಜಿ ಬಾಕ್ಸ್ ದೀತ ಜಂಜಿ ದೀಪನಿ ಬಾಕ್ಸ್ ಉಂಡು. ಆ ಬಾಕ್ಸ್ ಒಡೆ ಎಂಕ್ಲ ಜೀವದ ಇಡೀ ಜಂಜಿ ಕಣತ ದೀಪ ಕಸ್ಟಮರ್ ಬತ್ತ ಚಾಯ್ಸ್ ಮಲ್ಪರ ಕಸ್ಟಮರ್ ಅವನಿಗೆ ಚಾಯ್ಸ್ ಮಲ್ಪರ ಅವನಿಗೆ ಎಂಕ್ಲ ಕೊರ್ಪ ಸೊ ಇತ್ತೆ ಓ ಜಂಜಿ ದೀಪ ಇಟ್ಟಿದ್ದೀನಿ ಇತ್ತೆ 6 ಪಂಡೇರ ಒಂದು ಜಂಜಿ ಓಕೆ ತೆಪ್ಪಲಿ ಹೋಯ್ ಒಂದು ಎಂಕ್ಲ ಮೇನ್ ಶೇಫ್ ಮಿಸ್ಟರ್ ಭಾಸ್ಕರ್ ಸಾಲೇನ್ ಜಂಜಿ ಕಟ್ ಮಂತ ನುಲೇರ ಇಟ್ಟೊಂದು ಜಂಜಿ ಗೀರ್ ಕಟ್ಕೊಂಡು ಅಂಚ ಜಂಜಿ ಎಂಚ ಕಟ್ಕೊಂಡು ನಾಟ್ ತೋಜೊಂದುಲೇರು ಮಂತಂದುಲೇರು ಇಲ್ಲ ಫ್ರೆಶ್ ಜಂಜಿ ಇತ್ತೆ ಬತ್ತೀನಿ ಮಾತ್ರ ಆಯ್ತು ಮಾಸ ತುದೆ ಗೊತ್ತಾಗ್ಬಿಡ್ತದೆ ಫಸ್ಟ್ ಕ್ಲಾಸ್ ಉಂಡು. ನಮ್ಮ ಜಂಜಿದು ಹೈಯೆಸ್ಟ್ ಡಿಮಾಂಡ್ ಉಂಡು ಡೈಲಿ ಒಂದು 20-25 ಜಂಜಿ ಡೈಲಿ ಹೋಗುಂಡು ಎವ್ರಿ ಡೇ. ಜಂಜಿ ಒಂದು ಕ್ಲೀನ್ ಆಂಡು ನಾನೊಂದು ಆಯ್ತದ ಮಸಾಲ ತಯಾರು ಮಾಡ್ಕೊಂಡು ತೋಜಾಗುತ್ತೆ ಜಲ್ಲಿ ಆಗಿರ ಜಲ್ಲಿ ಲೈಕ್ ಕ್ಲೀನ್ ಆಗುತ್ತೆ ಕ್ಲೀನ್ ಆಗೋದು ಉಂಟು. ಜಂಜಿನ ಒಂದು ಕ್ಲೀನ್ ಮಾಡಿದ ತೆಗೆದಿದ್ದೆ ಒಂದು ಗೀ ರೋಸ್ಟ್ ಮಲ್ಪನ ವಿಧಾನ ಮತ್ತು ನೀರುಳ್ಳಿ ಒಂಜಿ 2 ಕಾಯಿ ಮುಂಚಿ ಮತ್ತು ಬೇರೆ ಸೊಪ್ಪು ಟೊಮೆಟೊ ಪಾಡೋಡು ಅಂತೆ ಬಕ್ಕ ಒಂಜಿ ಅಂತೆ ನುಂಗೇಲು ಮುಂಚಿ ಪಾಡ್ದು ಚೂರು ಗೀ ರೋಸ್ಟ್ ಮಂಡ ನೈಟೇ ಮಲ್ಪೋದು ಫೀರು ನೈಟೇ ಮಲ್ಪು 5 ಬಕ್ಕ ಒಂದು ನೈಟು ಸಮ ಒಂದು ಫ್ರೈ ಮಲ್ಪೋಡು ನೀನು ಹಾಂ ನೈಟೇ ಎಂದು ಮಸಾಲನ್ನು ಫ್ರೈ ಮಾಡ್ಕೊಡು ಫ್ರೈ ಮಾಡ್ತಿದ್ದೆ ಮತ್ತು ಮಸಾಲ ರೆಡಿ ಮಾಡಿ ತೀರ್ತೇನೆ ಗೀ ರೋಸ್ತದ ಮಸಾಲನು ಬಂದು ನೆಕ್ ನುಂಗೇಲು ಮುಂಚಿ ಬಕ್ಕ ಒಂಜಿ 7 ಪೀಸ್ ಶುಂಠಿ ಬಕ್ಕ ಬೆಳ್ಳುಳ್ಳಿ ಬಕ್ಕ ಒಂತೆ ಕೊತ್ತಂಬರಿ ಒಂತೆ ಜೀರಿಗೆ ಪಾರ್ದು ಬಕ್ಕ ಒಂಚೂರು ಪುಳಿ ಪಾರ್ದು ನಾನು ಕಡೆ ರೆಡಿ ಮಾಡಿ ತೀರ್ತೈತೆ. ಹಾಂ ಕಸ್ಟಮರ್ ರೆಡಿ ಆಡೋದು ಇದು ಬೇಕಂತ ನೀರು ಬೋರ್ಡ್ ಅಂತ ಕೊದ್ದಾರೆ ಬಾಯ್ಲ್ ಆಡೋದು ಬಾಯ್ಲರ್ ಒಂಜಿ 10 ನಿಮಿಷ ಬೋದು ಲೇಟ್ 10 ನಿಮಿಷ ಪಟ್ಟ ಒಂದು ಹೊತ್ತೆ ಒಂದು ಕಲ್ಜಂಜಿ ನಮ್ಮ ಊರದೊಂದು ಟೇಸ್ಟ್ ಉಂಟದೆ ಹಾಂ ಸಮುದ್ರದ ಒಂದು ನಮ್ಮ ಈ ಜಂಜಿ ಭಾರಿ ಟೇಸ್ಟ್ ಉಂಟು. 5 ಬಕ್ಕ ಒಂಚೂರು ತಮ್ಮ ಖಾರ ಬೋಡಂಡ ಒಂಚೂರು ಮುಂಚಿದ ಪೊಡಿ ಮತ್ತು ಜೀರಿಗೆ ಪೊಡಿ ಒಂದು ಧನಿಯಾ ಕರೆಕ್ಟ್ ಗೊತ್ತಪ್ಪು ಇದಕ್ಕೆ ಮಾಡೋದು ಚೂರು ಟೇಸ್ಟ್ ಮೆಜರ್ಮೆಂಟ್ ಮಾಡುವ ಒಂಚೂರು ಟೊಮೆಟೊ ಸಾಸ್ ಖಾರ ಒಂದು ಚೀಪೆ ಬೋಡಂಡ ಒಂಚೂರು ಟೊಮೆಟೊ ಸಾಸ್ ಅಂತ ಬೋಡಾತಿ ಮತ್ತು ರುಚಿ ತಕ್ಕ ಉಪ್ಪು ಸ್ಟಾರ್ಟಿಂಗ್ ಮಸಾಲ ಉಪ್ಪುಂಡೆ ಐಟು ಉಪ್ಪುಜ್ಜಿ ಉಪ್ಪು ಪಕ್ಕ ಲಾಸ್ಟಿಗೆ ಬೋಡಾತು ನಾವು ಪಾಡೋಣ ಇಂಚ ಒಂದು ಗೀಟೆ ಇಂಚ ಫ್ರೈ ಆಡು ಇಂಚ
ಆಲ್ಮೋಸ್ಟ್ ಅವನು ಬರ್ತಾನೆ. ಅವನು ಬರ್ತಂದು ಎಲ್ಲ ರೆಡಿ ಅವನು ಬರ್ತಾನಂದು ಅಂತ ಗಂಟೆ ಅನ್ನ ಬಂದಾಗ ಒಂಚೂರು ನೆಯ್ಯಿ ಪೌಡು ಮೇಲೆಗಿಂತ ಇಂಚ ಇಂಚ ನೆಯ್ಯಿ ಪೌಡು ಮಾಡ್ಬೋದು ಮೇಲೆಗೆ ಡ್ರೈ ಅವನು ಬಂದಾಗ ಫ್ರೈ ಬಂದಾಗ ಕಲರ್ ಕೆಂಪು ಹಾಂ ಕೆಂಪು ಅವನಲ್ಲಿ ಡ್ರೈ ಅನ್ನು ಬಂದಾಗ ಕಲರ್ ಚೇಂಜ್ ಆಗ್ಬೋದು. ಈ ಕಲರ್ ಕಂದು ಕಲರ್ ಒಂದು ಅನ್ನಾಗ ಕಲರ್ ಬರೋಡು ಇಂಚ ಈ ಟೈಪ್ ಬೇಯ್ತಾನೆ ರೆಡಿ ಆಗುತ್ತೆ ಗೀ ರೋಸ್ಟು. ಆಯ್ಬೇಕಾ ಅಂಚೆ ಮಿತ್ರದಂತೆ ಗೀ ಪೌಡರ್ ಅಂಚೆ ಗೀ ಪೌಡರ್ ಅಂದ್ಲೇನು ಹಾಂ ಅದು ಕ್ರ್ಯಾಪು ಗೀ ರೋಸು ರೆಡಿ ಆಗ್ತಾನೆ ನಾನು ಕಸ್ಟಮರ್ ಜೊತೆ ಕೊಡೋಲ್ಲ ಆಗುತ್ತೆ ಆ ಕಡೆನೇ ಕೆನ್ ಲೆಂಚ್ ಆಗ್ತಾನೆ. ಮತ್ತೆ ಒಂದು ಯಾನ್ ತಿನ್ಪಿನ ಮೊದಲು ನಮ್ಮ ಮುಲ್ತ ಕಸ್ಟಮರ್ ಇಲ್ಲಿರು ಕೇವಂಡು ಸೊ ಅಕ್ಲಿಗೆ ಸೋಮ್ ಅಂತ ಕ್ರ್ಯಾಪ್ ಗೀ ರೋಸ್ಟ್ ಸೊ ಅಕ್ಕಳೇನು ಕೇನ್ಗ ಅವು ಮುಲ್ತ ಎಕ್ಸ್ಪೀರಿಯನ್ಸ್ ಅವ್ನು ಎಂಚಾಪುನಾಗಲಿಕ್ಕೆ ಮುಲ್ತ ಟೇಸ್ಟ್ ಎಂಚಾಪುಂಡು ಸೊ ಮುಲ್ಪ ಒಂದು ಕಸ್ಟಮರ್ ಇಲ್ಲಿರು ಅಕ್ಕಲೆ ಇಡೀ ಒಂದು ವೀಕ್ಲಿ 3 to 4 ಟೈಮ್ಸ್ ಬರ್ಪರಿಗೆ ಮುಲ್ತಾಗಲಿ ಫುಡ್ ಭಾರಿ ಇಷ್ಟಗೆ ಸೊ ಅಕ್ಕಳೇನು ಕೇನ್ಗೆ ಎಕ್ಸ್ಪೀರಿಯನ್ಸ್ ಎಂಚು ಮುಲ್ತಂದು ಆರ್ಪನ್ ಲೆಕ್ಕನ ಎಂಕಲ್ ವೀಕ್ಲಿ ಒಂದು 4 ದಿನ ಬರ್ಪಾಯಿಡೆಗೆ ಓಕೆ ಅಂಚನೆ ಮುಲ್ತ ವಾ ಫುಡ್ ಆತು ಬಂದಾಗ ಜಂಜೆ ಬಂದತ್ತು ಒಂದುಲ ಭಾರಿ ಟೇಸ್ಟ್ ಆತಂಡು ಕೂಡ ಮುಲ್ತ ತುದೆ ಮೀನು ಓಲ ಫುಡ್ ಬಿರಿಯಾನಿ ಎಲ್ಲ ಆತ ಮನೆಂಕಲ್ 4 ಜನ ಬತ್ತಿತ್ತ ಮಾತಗಲ ಬಂದಲ್ಲ ಉಡುಪಿದಾಗೆಲ್ಲ ಬತ್ತು ತಿಂದು ಬರ್ತಾರೆ ಬಂದಾಗ ಅಗಲೇ ಬಂದು ಕೇವೊಂಡು ಭಾರಿ ಫುಡ್ ಅವನನ್ನು ಓಕೆ ಸೊ ನನ್ನಲ್ಲ ಏರ್ ನಾನು ಬರ್ಪರ್ ಮಾತಗಲಿ ಇಡೆಗೆ ಬಲ್ಲಿ ಸೊ ಈರ ನೀವು ಮುಲ್ತತ್ತೆ ಮೇನ್ ಡಿಶ್ ಏನಪ್ಪ ಅಪನ್ ಬರುತ್ತೆ ಜಿಂಜಿ ಜಂಜಿ ಜಿಂಜಿ ಬಾರೆಡ್ ಕಲ್ ಜಿಂಜಿ ಅದೇ ಸೊ ಐಕಂದು ಮುಲ್ಪ ಮಸ್ತ್ ಯಾನಕೇಂದೆ ಯಾನ ತಿಂತೆ ಮುಲ್ಪ ಆಲ್ರೆಡಿ ಉಡುಪಿಡ್ಲ ಜನ ಬರೋದಿಲ್ಲ ಖಾಲಿ ಮುಲ್ತ ಕಾಪದಾಗಲೇ ಬಂದತ್ತು ಉಡುಪಿದಾಗಲಿಗೆ ಮಸ್ತ್ ಭಾರಿ ಇಷ್ಟ ಆತು. ಓಕೆ ಮುಲ್ಪ ಮೇನ್ ಫಿಶ್ ಐಟಮ್ ಮುಲ್ಪ ಫಿಶ್ ಕೋರಿಲ್ ಐಟಮ್ ನಾನು ಮೇನ್ ಮುಲ್ಪ ಜಿಂಜಿ ಮತ್ತೆ ಮೀನು ಮತ್ತು ಬಾರೆಡ್. ಥ್ಯಾಂಕ್ ಯು. ಸೊ ತೂಯರ್ ನಿಕ್ಕಲು ಕಸ್ಟಮರ್ ಏನಪ್ಪ ಅಂದ್ರೆ ಮತ್ತು ಕ್ರ್ಯಾಪ್ ಗಿರೋಸ್ ತಿಂದು ಬಂದು ಸೊ ನಿಖಿಲೆಲ್ಲ ಐಡಿಗೆ ಬರೋಲಿ ಓನರ್ ಸಂಗ ಮುಲ್ಪುಲ್ಲೇರು ಸೊ ಒಂದು ಡೆಲಿವರಿ ಓನ್ ಮಾಡಿ ಕೊಡ್ಕೊಂಡು ನಿಖಿಲ್ ಡೆಲಿವರಿ ಹೋಮ್ ಡೆಲಿವರಿ ಕೊಡ್ಬೋಣ ವಿದಿನ್ 4 ಕಿಲೋಮೀಟರ್ ಕೊಡ್ಪ ಬಣ್ಣ ವಿದಿನ್ 4 to 5 kilometers ಓಕೆ ವಿದಿನ್ 4 to 5 kilometers ಮಕ್ಕಳು ಡೆಲಿವರಿ ಎಲ್ಲ ಕೊಡ್ತಾರೆ ಹೋಮ್ ಡೆಲಿವರಿ ಸೊ ಇದನ್ನ ಇಡೆಲ್ಲ ಬರೋಲಿ ಸೊ ಒಂದೊಂದು ಈ ಪ್ಲೇಸ್ ತುಲಿ ಭಾರಿ ಇಷ್ಟ ನನಗೆ ಈ ಪ್ಲೇಸ್ ಸೊ ಮುಲ್ಪ ಕುಲ್ತುಂಡ ನಮ್ಮ ಕಾಪದ ಬೇದ ಹೈವೆಲ್ ತುಳು ತೋಲ್ ನಿಕ್ಲಿಗೆ ಇನ್ನು ಬ್ಯಾಕ್ಗ್ರೌಂಡ್ ವ್ಯೂಲು ತೋಲ್ ನಿಕ್ಲಿಗೆ ಎಂಚೊಂದೊಂದು ಸೊ ಮಸ್ತ್ ಥ್ಯಾಂಕ್ಸ್ ಇರಬೇಡ ಸೊ ನೆಕ್ಸ್ಟ್ ಫುಡ್ ದಾಲ್ ಕೂಡ ಬರ್ಪೇಡೆಗೆ ಸ್ಪೆಷಲ್ ಐಟಮ್ ಇಂಚಿನ ಕ್ಯಾಪ್ ಗೀ ರೋಸ್ಟ್ ಉಂಡು ಸೊ ನೆಕ್ಸ್ಟ್ ಮುಲ್ಪ ತುತ್ತದ ಮೀನು ಮತ್ತೆ ಎಡ್ಡೆ ಮಲ್ಪು ತಿಕ್ಕೊಂಡು ಎಡ್ಡೆ ಮೀನು ಮುಲ್ಪ ಸೊ ಅವು ಮೀನು ದೋಲ ಮಲ್ಪು ನೆಕ್ಸ್ಟ್ ವೀಕಿಗೆ ಅದು ಮತ್ತೆ ಟೇಕ್ ಕೇರ್ ಬಾಯ್ ಒಂದು ವಿಡಿಯೋ ಇಷ್ಟ ಶೇರ್ ಮಲ್ಪ್ಲೆ ಸೊ ಮಕ್ಕಳಿಗೆ ಕಾಂಟ್ಯಾಕ್ಟ್ ಆಲೆ ಫುಡ್ ಆರ್ಡರ್ ಮಲ್ಪ್ಲೆ ಇಡೆ ಬಲ್ಲೆ ಬತ್ತದ ನಮ್ಮ ಪುದ್ರ ಮಲ್ಲೆ ಶಟರ್ ಬಾಕ್ಸ್ ಅಂದು ಸೊ ನಮಗೆಲ್ಲ ಖುಷಿ ಆಪುಂಡು ಅಗಲೆಗಲಂಜಿ ಖುಷಿ ಆಪುಂಡು ಸಚಿನ್ ಚಾನಲ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಸ್ತ್ ಸಪೋರ್ಟ್ ಮಾಡಿರಾರು ನಿಗುಲ ಮಾತ್ರ ವಿಡಿಯೋ ಇಡೆ ಬರ್ತದೆ. ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್.